ಮಾತೆರೆಗ್ಲ ಸೊಲ್ಮೆಲು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ದ ಗುರುಕಾರ್ಯ ವಿಜಯನಾಥ ವಿಠಲ್ ಚಿತ್ರಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗರ್ತೆ ಪುನಃ ಇನ್ನು ಲೋಕಡೋರ್ ಬಡಿ ಪಟ್ಟು ಪಸರಾಟಿಗೆ ಒಂದು ಪುಂಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಯ ನಾವು ಡಾಕ್ಟರ್ ಶಿವಶರಣ್ ಶರಣ ಜೋಡು ಮುತಾಲಿಕೆ ನಡ್ತೊಂದು ಪುಂಚಿತ್ತಿನ ಕುಸಾಲ್ದ ಪಂತ ಬಲೆ ತೆಲಿಪಲೆ ಕುಸಾಲ್ದ ಪಂತದ ಎಸಲ್ ನಾಲೆತ್ತ ಈ ಸಂಚಿಕೆ ಕಲೆ ಮಾತಿರಲ್ಲ ಮೋಕೆಡೆದುಕೊಂಡೊಂದಲ್ಲ ಮೊದಲ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕುಲ್ ಕೇನ್ ಪ್ರಾಪರ್ಟೀಸ್ ಅಂಚದ್ರೆ ತಪ್ಪುದರೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಲೆ ಕುಸಾಲ್ದ ಪಂತ ಎಸಲ್ ನಾಲ್ ಅತೆ ಮಲ್ಲ ಸಹಕಾರ ಹತ್ತಂದಾಂಡ ಇಡೀ ಕೂಟೋಗು ಬಲದಿಂಜಾದಿನ ಕುಲು ತೆರಣ ಕೂಟ ದಿನಕಲು ನಮ್ಮ ಲ್ಯಾಂಡ್ಲಿಂಗ್ಸ್ ಅಂಚನೆ ಸಿಟಾಡೆಲ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಆಯ್ತಾ ಒಟ್ಟುಗು ಒತ್ತು ಸಹಕಾರ ಮಲ್ದಿರ್ ಅರುಣ ಮಸಾಲ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲಾಯ್ಕ ದಿ ಸಾರಿ ಶಾಪೆ ಮಕ್ಕಳಿಗೆಲ್ಲ ಸೊಲ್ಮೆನ್ಸ್ ಅಂದ ಒಂದು ಒತ್ತುಡು ಕೈಕೂಟ ದಿನ ಬೆರಿತಾಂಗು ಕೊಡ್ತಿನ ಮಾತೆರೆಲ್ಲ ನೆನವರಿಕೆ ಮಲ್ತಂದು ಇನಿತ ಈ ಲೇಸಿಗೆ ಇನಿತ ಈ ಎಗ್ಗೆ ಕೂಡ ನಿಕಲೆ ನೆದುಕೊಂಡೊಂದಿಲ್ಲ ಕುಸಾಲ್ದ ಕಲಾವಿದರಿಗೆ ಮಮಲ್ಲ ವೇದಿಕೆ ಕೊರ್ಪಿಂಚಿತ್ತಿನ ಕುಸಾಲ್ದ ಚಾತುರ್ಪುನು ತುಳುಬೇರ್ನ ಕುಸಾಲ್ನ ಲೋಕೋಡರ್ಬಡಿ ಪಾಸಿರ್ನ ಕೆಲಸ ಈ ಒಂದು ಅಂಗನೋಡ ಒಂದುಂಡು ಬಂದರೆ ಇತ್ತೆ ಈ ಕಲಕ್ ಜಪ್ಪರೆಲ್ಲರೂ ಸಾಯಿ ಕಲಾವಿದರು ಮುಲ್ಕಿ ಅಕಲ ವಿಚಾರದಾದ ಪಂಡ ತುಳುನಾಡದ ಒಂಜಿ ಪುಗಾರ್ತದ ಕಲಾದಾದ ಪಂಡ ಅತ್ತನಾಡ ಇಡೀ ತುಳುನಾಡದ ಉಸುಲಾದುಪ್ಪುನವು ನಮ್ಮ ಬೆನ್ನಿ ಈ ಬೆನ್ನಿ ಬೆನ್ಪಿನ ರೈತರನ್ನ ಕಲ್ಲ ಇನಿತ್ತ ಸ್ಥಿತಿದಾದ ಅತ್ತನಂದು ಮಾತ್ಯಾಗ್ರ ಗೊತ್ತುಂಡು ಇನಿ ಬೆನ್ನಿ ಬೆನ್ಪಿನ ಕುಲು ಅಕ್ಕಡು ಪಾಡ್ದು ಬಲ್ಲಡು ನೇಲ್ನಂಚಿತ್ತಿನ ಕಥೆಲ ಉಂಡ ಒಂದುಂಡು ಬಲ್ಲದೆತ್ತೊಂದು ಜೀವದತ್ತೊಂದು ಪುಚ್ಚಿತ್ತಿನ ಈ ಪೊರ್ತುಡು ಬೆನ್ನಿ ಬೆನ್ಪಿನ ಕಲ್ಲ ಕಥೆದಾದ ಪನ್ಪಿನೆತ್ತ ಒಟ್ಟುಗು ನಮ್ಮ ಈ ಮಣ್ಣುಡು ಉದಿತ ಬತ್ತಿನಂಜಿ ಪುಗಾರ್ತದ ಕಲಾ ಯಕ್ಷಗಾನ ದಟ ನಡಿತ ಪೊರ್ತುಡು ಆ ಚೆಂಡದ ಸೊರಕಿಯನ್ನಗ ಅತ್ತಂದಾಂಡ ಭಾಗವತರ್ನ ಸೊರಕಿಯನ್ನಗ ಅತ್ತಂದಾಂಡ ಮದ್ದಲದ ಸೊರಕಿಯನ್ನಗ ಕಲಾವಿದರ್ನ ಆ ಒಂಜಿ ಪಾತೆರಕಿಯನ್ನಗ ನಮ್ಮ ಕೆಬಿ ಕೊಂಡ ಮಲ್ಪುವ ರಂಗಸ್ಥಳದಂಚಿ ಪದ್ಯದಿ ಪಂಚಿತ್ತಿನ ಯಕ್ಷಗಾನದ ಕಲತ ಪೊರ್ಲುದಾದ ಒಂದೇ ಮಾತ ಕುಸಾಲ್ಡು ಬಡಿದು ಕೊರ್ರೆ ಬರಲೆರೆ ಸಾಯಿ ಕಲಾವಿದರ ಮುಲ್ಕಿ ಎದುಕೊನಗ ಟಾಟಿದ ಸೊರಟು ಸ್ವಲ್ಪ ಕಂಬೆ ಅದಾದ ತಾವನಿನ್ನ ಕನ್ಪುಜನ ಅಮ್ಮ ಇಲ್ಲದಿದ್ದರೆ ಮತ್ತೊಂದು ನದಿ ini kulu tayara bud bujul karyamani gatinaga kaatna idelle ka tarakanta bartu kul dittu ite dobar na idelle ka raddu gaaduntu neer kandre gade purtoli mulunda 3 kilometer ದೂರ ಹೊರತು ಕನೋಡಿ ಆ ನೀರು ಸತ್ಯ ಬನೋಡ ಒಟ್ಟೆ ಕೊಡ ಪನ ಮಿನಿ ಪತ್ತೊಂಬೋಯ ಇದೇ ಬರ್ನ ಖಾಲಿ ಕೊಡ ಪನ ದೇವರೇ ಇರ್ನ ಭಕ್ತಿ ದೇವರೇ ಅನು ನೀರು ಕಂಡ್ರೆ പോകുന്നില്ല പോനക ದಾಲ ಅಪಶಕ್ನ ಅವರ ಬಲ್ಲಿ ದೇವರೇ ಪೊರ್ಲುಡನ್ನ ಅಡೆ ಮುಟ್ಟ ಎತ್ತಲೆ ದೇವರ ಪೋನಗ ಬೆಂದೆ ಪೋಡುಂದು ವನ್ಪುಜನ್ ಮಾರುತಿವೆ ಅಲ್ಲ ಅಂಚೆನೆ ಪಿರ ಬರ್ನಗ 4 ಕಾರ್ದನೆ ಪೋಡುಂದು ತಡಿಗತ್ತುಜಿ ರಡ್ಡಿ ಕಾರ್ದ ಸೈಕಲ್ ಲಾಪು ಏನನ್ನು ಪೊರ್ಲುಡು ನೀರು ಕನ್ಪದ ಇಡೆ ಮುಟ್ಟ ಎತ್ತಾರು ಬಂದಾಂಡ ಇರೆಗೆ ಅನ್ನ ಕಂದಿನೇಟು ಒಂಜಿ ಚೊಂಬು ನೀರು ಸ್ವಾಮಿ ಜೋಜ ಆನತ್ತ ಪೊರ್ಲುಡು ನೀರು ಕನ್ಪೆನ್ನಿ ಆಟದ ಮೊನ್ನೆ ಬರೋದಿಲ್ಲ ಬರಟ್ ದಯಸನ್ನ ಎಂಚೊಲ್ಲರು ಸೌಖ್ಯ ಪರಮಾತ್ಮನ ಆಶೀರ್ವಾದ ದೂರ ಬಿದ್ದಾಡ ನೀರು ಬಾರಿಗೆ ಯಬ್ಬ ಏಸ ಕಟ್ಟೊಂದು ಮೇರು ಕೊಡಪನ ಬತ್ತೊಂದು ಬಾರಿಗೆ ಧರ್ಮ ಗಂಗಸಾರ ಕೊರೊಂದುಲ್ಲೇರ್ಗೆ ಅದಕ್ಕ ಕೊಡಪನ ಹತ್ತು ಗುರುಕ್ಯ ಕೊಂಡ್ಪೆ ನಿಕ್ಕಿದೆ ಹಾಕಿಯ ಹೌಲಂದ್ ಮೋನ ದಾದೆ ಬತ್ತಿ ನಮ್ಮ ಆಟೋಡು ಹೋಲ್ತುರ್ದು ಕಾರ್ಲಾರ್ದಿದೆ ಆಟೋಡು ಬತ್ತಿನಮೆ ದೇವತು ಕೊರ್ಗೆ ಹಾಕಿ ದಾದಿ ರಿಕ್ಷಾಡು ಬತ್ತಿನತ್ತ ಸಿ ಮೇದದ ಯಕ್ಷಗಾನೋಡು ಬತ್ತಿ ನಾನು ಮೋನೆ ಯಕ್ಷಗಾನ ನೋಡ್ದು ಬತ್ತಿನೋ ಮೋನೆ ಅನ್ ಬಾರಿ ಮಲ್ಲ ಅಭಿಮಾನಿ ಮೇ ಯಕ್ಷಗಾನದ ನಮ್ಮ ನೆಟ್ಟೆ ಆಜಿ ಬಾಜಿಡು ಒಲ್ಪಲೆ ಯಕ್ಷಗಾನ ಅಂಡ ಶುರು ನಮ್ಮ ಎಂಟ್ರಿ ಸಿ ಈರು ಅನಸಿಗತೆ ಒನಸು ಬಂದಾತ ಸಸರದೆ ಮಲ್ಪೊಂಬೆ ದೇವೇನ ಪ್ರಸಾದತ್ತ ಅಂದ್ ಮೋನ ಕೊಡೀನ ಪ್ರಸಂಗಿನ ದೇವಿ ಮಾತ್ಮೆ ಜೈ ಮಹಾತ್ಮೆ ಓ ರಾಮದೇವ ಜೈ ಮಹಾತ್ಮದ ಅಪ್ಪಟ ಅಭಿಮಾನಿ ಮೋನೆ ಅಪ್ಪಟ ಅಭಿಮಾನಿ ನೆಟ್ಟೆ ಒಲ್ಪಲ್ಲೆ ಆ ಜೈ ಮಾತೆ ಪೋಪೇನಿ ಅಲ್ಲೆಕ್ಕ ನಿನ್ನ ದಾದ ಪಾತ್ರ ದಾದ ಸುರುತ ಶ್ರೀವೇಶ ಅಂದ ಓವು ಮಾಲಿನಿಯೇ ಬೊಕ್ಕ ಮುಖ ನಿಂಗೆ ನಾ ಮಾಲಾಂದೆ ಕುಲ್ಲುವನ ದೇಸನ್ನ ದಾದ ಬಂಡಿನಿ ಯಾನ್ ಪಾತ್ರದ ಪುದರ್ ಬಂಡಿನಿಯೇ ಓವು ಮಾಲಿನಿ ವಾ ಮೂಜಿಗಾಸೆ ಬನ್ನಿಂದಾವು ವಾ ಮೂಜಿಗಾಸೆ ಬನ್ಯ ದೇವಿ ಮಹಾತ್ಮೆ ಲೈವ್ ಆದಿ ಬತ್ತಿರುವ ಸಲ ತೂತೆ ಐಟು ಸುರುತ ಶ್ರೀವೇಶ ಮಾಲಿನ್ಯ ಆದಿ ಮಾಯತ್ತಮೆ ಯಬ್ಬಾ ಮೇದಾದೆಯ ಸುರುತ ಶ್ರೀವೇಶ ಮಾಲಿನಿಯೇ ವಾ ತಗಡು ಮಾರಾಯಿ ಆದಿ ಮಾಯ ಮಾರಾಯವು
ಆದಿಮಾಯೆ ಕೋಡೆಂದತೆ ಪಾಡ್ನಾಯ್ ಬೈಜ್ಜೆ ಅಂಚ ಪುಂಡಿ ವೇಸದ ಪಾಡ್ದಿನಿಯೇ ಎನ್ನ ಸುರುತ ಶ್ರೀ ವೇಸತೆ ಕತ್ತುಮೆ ಮೋನ ಈ ಒಂದು ಜೀವನೋಡು ಈ ಶ್ರೀವೇಶ ಬುರ್ದು ಒಂದು ಆನೇಸ ಮಲ್ದಿನೆಜ್ಜಮೆ ಮಲ್ದೆ ಒಂಜಿ ದಾದ ಸಿಂಹ ಸಿಂಹ ಐಕ್ ಜನಕ್ಕೂ ದಾದ ಮಲ್ದೇರು ಎಂಚಿನೆಯೇ ಹಾ. ಪ್ರವೇಶನದ ಎಂಚಿನ ಕ್ಲಾಪ್ ಎಂಚಿನ ವಿಸಿಲ್ ವಾನಮುನಿ ಬೈದ್ರು ಮಾರಾಯ ಸಿಂಹ ಸೊಂಟ ತಿರ್ಗ ಒಂದು ಮೋನ ಆ ಸೊಂಟ ತಿರ್ಗ ಮರ್ಪಿನ ಸಿಂಹ ಅಂತೂ ಓಡು ಮಲ್ತು ತೋಜಾವು ಲೇ ಪಾತೊಲ್ಲೆ ಮೋನ ಒಂದು ಆತಮೆ ಶಾಲಿಯೇ ಕೊಂಜಂಕವ ಆವಾ ಮಲ್ಪೋ ತೂಲೆ ಮಲ್ಪೆ ತೂಲೆ ಮಲ್ಪು ತೂಲೆ ಹಾ ಮೋನ ದಾದೆ ನರಮಾಣಿಗೆ ಇಂಚಿನ ಒಂದೊಂದು ಮಾತೇರೇ ಗೊತ್ತು ಪಿಲಿಟ್ಲ ಇಂಚಿನ ಉಳ್ಳ ಅಂದ ಆನಿ ಈ ಸ್ಟೇಜ್ ಒಂದು ಜನ ಬಂತು ಸಿಮ್ಮೋಡ್ಲ ಇಂಚಿನ ಉಳ್ಳ ಅಂದೆ ಕಿನಿ ಗೊತ್ತಾಯ್ ದಯಸನ್ನ ಮಕ್ಕರೆ ಒಕ್ಕದಾದ ಮೋನ ಉಳ್ಳು ಬುರ ಏಸಿಗೆ ಹತ್ತಮೆ ದಾದ ಪ್ರಸಂಗಿನ ನಿಕಲ್ಲ ದೇ ಮಾತ್ಮೆ ಅಂದೆ ಎಂಕ ಮಾರಿ ನಟ ಆಜು ಬಾಜು ಬಂದ್ಪಿಂಡೆ ನಿಕಲ್ನ ಭಯಂಕರ ಪ್ರಸಂಗ ನಿಕಲ್ನ ಭಯಂಕರ ಪ್ರಸಂಗ ಎಷ್ಟು ಗಂಟೆದ ಪ್ರಸಂಗ ನಿಕಲ್ನ 3 ಗಂಟೆದ 3 ಗಂಟೆದ ఒక ನಿನ್ನ ಪಾತೊಂದು ಪುಲ್ಯಗಾಡೆ ಮಲ್ಪರ ಯಾವ ಮೋನ ಎಂಕ ನಿನ್ನ ಆಟದು ಓಡುವರ ಮಲ್ತೋಜಮ್ಮೆ ದಯಸನ್ನ ಹಾ? ಇನಿ ಬರ್ಪರ ನಯ್ಯ ನಂಚಿನಯ್ಯ ಅಂಡ ಗ್ಯಾರಂಟಿ ಬಂತ್ವೆ ಬೈದುವೆ ಮೇರ್ದ ವೇಷ ಕಟ್ಟುನು ಯಾನ್ ಅಂಚೆ ಬಂಡಿನತ್ತು ಬುಗ? ಇನಿಂದತೆ ಮೂಡು ಬಿದ್ರೆಡ ಆಟಯೇ ಅಂಚೀರ್ ಬರ್ಪರ ಹಾ. ಈಡ ಬೈಕ್ ಉಂಡತೆ ಹಾ. ಒಟ್ಟು പോയി ಎನ್ನ ಬೈಕ್ ಉಂಡೈಟೊಟ್ಟು ಹೋಯ್ ಯಾನ್ ಎದುಡಿ ಪಿರಾವುಡವ ಬೈಕ್ ಪೆಟ್ರೋಲ್ ಜೈಕಿನ ನಿನ್ನ ಪರಿಚಯ ಮೈಪುನಂಬೆ ಮೇರು ಕೂಡನೆ ಕಟ್ಟುನು ಮೋನ ಯಾನ್ ಭಯಂಕರ ಬಿಸಿ ಪರ್ಸನ್ ಗೊತ್ತಾಣತ್ತ ಈ ನೆತ್ತನ್ನೆಲ್ಲ ಮೂಲೆ ಮಲ್ತು ತೋಜವಡಿ ಊಳು ಹಾ. ಎಂಕ ಒಂದಪ್ಪ ಒಂಜಿ ಯಕ್ಷಗಾನ ಪ್ರೇಮಿಗೆ ಈ ನಾಮ ನಿಂಚೆ ಮಲ್ಪುನಂಬೆ ಮಲ್ಪು ಜನ ಮಲ್ಪಚ್ಚಿ ಮಲ್ಪಚ್ಚಿ ಬುಚ್ಚಿ ದಯಸನ್ನ ಹಾ? ಬೇಜಾರ್ ಮಲ್ಪೊಚ್ಚಿ ಬುಚ್ಚಿ ಅಗತ್ತೆಜ್ಜಿ ಮಲ್ಪಚ್ಚಿ ಮಲ್ಪಚ್ಚಿ ಈರ ಅಭಿಮಾನತೆ ಹಾ. ಅಂಚನ್ ಮಲ್ಪೆ ಅನ್ಮೂಲೆ ಮಲ್ಪು ಹಾ. ಮಲ್ಪು ಮಾಲಿನ್ನತೆ ಮಾಲಿನ್ಯ. ಈರ್ ಮೈಸ್ಯ ಒಡವೆ ಆಕ ತೂಲೆ ತಿಥಿ ದೇವಿಯ ಮಗಳಾದ ನಾನೇ ಮಾಲಿನಿ ಅವು ಮುಜಿಲೋಕ ಗೊತ್ತು ಕುಟೀನ ಸಾವು ಅನ್ಪಿನ ನಿನ್ನ ದುಮ್ಮುಗೋನು ಮಾರಾಯ ಅಂಚನೆ ತಪಾಸಿಬುಲ್ಲಾವೆ ಮಲ್ಪು ಈ ರೂಪದಲ್ಲಿ ಕುತ್ಕೊಳ್ಳುವುದು ಸರಿಯಲ್ಲ ಹಾಗಾದರೆ ಹಾ ಮೈಸ್ಯ ರೂಪದಲ್ಲಿ ಕುತ್ಕೊಳ್ತೇನೆ ಮೋನ ದಾದೆ ಚೂರ್ ಬಗ್ಗಿಗೆ ಸಿ ದಾದೀರ್ ಅಂಚತ್ತು ಚೂರ್ ಬಗ್ಗಿಗೆ ಹಾ ಉನೆನಿಯರಂಡ ಪೊಂಜೋನ ಕುತಿಯಾಡ ಗ್ಯಾರಂಟಿ ತುಂಬಿ ಬ್ಯಾಗ್ ಕುಂಟಾರ್ತನ ಕಲ್ಲದಲ್ಲೇ ಕೊಂಡು ಮಾರ ನಿನ್ನ ಬೇರಿ ಈ ದಾದಿ ಏಸ ಕಟ್ಟುನು ಮೋನ ಒಂದು ಬುರ ಬುಚ್ಚಿಮೆ ಬೇತ ಮಲ್ಪಮೆ ಅಂಚನೆ ದೂತೆ ಬರ್ಪಿನಾವೆ ದೂತೆ ಐಕುಲು ಮಾರಿಲು ಒಂಜೊಂಜಿ ಬರ್ಪುಜ ಮೂಜಿ ನಾಲ್ ಒಟ್ಟು ಬರ್ಪಿ ನಂಕ ಮೂಲು ಮುಜೆ ಜನ ಕುಂತಾರ ಮಾರ ಐಕಲಿನ ಅವಳು ಬರೀಟ್ ಉಂಟಾವ ಅವತ್ತೆ ಅಂಚನೆ ಕಂಡನೆ ಸೈದಿನಾವೆ ಉನ್ನ ನನಗೆ ಕರೆಕ್ಟ್ ಶೂಟ್ ಹಾಕು ನವ್ವೇ ಮಲ್ಪು ಅಯ್ಯೋ ಶಿವನಿ ನನಗಿನ್ನು ಯಾರು ಗತಿ ಎಂಕ ಮನಸ್ಸುಂಡೆ ಅಂಡ ಸಮಾಜದ ಬನಂದ ಯಾನ್ ದಾದಿ ಮಾಲಿನಿ ಕಂಡನೆ ಸೈದ್ಬೇಕ ಪೀಟು ಗಿಂಚೆನು ಹೊರಗದು ಪುಲ್ಪುನ್ ಗೊತ್ತನತೆ ಪೀಠ ಓ ರಾಮ ಮಾಲಿನಿಗಿತ್ತೆ ಈತ ಮಲ್ಲ ಪೀಠನ ಅಂದು ನಿಮಗೂ ಬೇಡವದನೆ ಶಿವನೇ ನನಗಿನ್ನು ಯಾರು ಗತಿ ಮೋನ ಮೋನ ದಾದಿ ದಾದಮೆ ಮಾಲಿನ ಕಂಡನೆ ಸೈತೀನಿ ದಾದ ಮಾಲಿನ ಕಂಡನೆ ಸೈತೀನಿ ಅಯ್ಯೋ ದೇವ ಮಾಲಿನ ಕಂಡನ ಎಂತ ಪಾಪದಿ ಆಯೆ ಬಾರಿಡಿ ಮಿನಿ ಕುಲಿಯಡ ದಯಸನ್ನು ಭಾರತ ಬಿಲ್ಲು ಕೊರಚಿ ಭಾರತ ಬಿಲ್ಲು ಕೊರಚಿ ಅಮ್ಮ ನಾಜೊಂಡು ಅಪ್ಪೆ ನಾಜೊಂಡು ಬನಂತಿ ಓನೆ ಸೈತ್ಯನ್ನೆ ನನಗೆ ಕೇರುಗತಿ ಪಾಪಯ ನನ್ನ ಮಾಲಿನಿಗೆ ಏರುಗತಿಯ ದಾದಿ ಮಾಲಿನ ಆಟದೇ ಏ ಇಂಚಿನ ಡಿಸ್ಟರ್ಬ್ ಮಾಡ್తున్నట్టే ಏನ್ ಕುಪ್ಪತ್ ರಾಪುಂಡು ಯಾನ್ ಮಾಲಿನ ಉಳ್ಳಯೇ ಪೊಗ್ವೆ ನೇ ಇಂಚಿನ ಗಲ್ಗೆ ಡಿಸ್ಟರ್ಬ್ ಮಾಡ್తున్నట్టే ಯಾನ್ ಬಿದೆ ಬರ್ಪೆ ನನಗಿನ್ನು ಯಾರು ಗತಿ
ಹಾ ಇದ್ದಾನಲ್ಲ ನನ್ನ ಮಗ ಮೈಸ, ಅವನನ್ನೇ ಕೂಗಿ ಕರೀತೇನೆ. ಮಗನೇ ಮೈಸ ಬಾ, ಮಗನೇ ಬಾ, ಮಗನೇ ಮೈಸ ಬಾ, ಮಗನೇ ಬಾ, ಮಗನೇ ಮೈಸ ಬಾ. ಸಾಧಮೆಂದು ಕೊಗ್ಗೆ ಒಂದು ಮಾರ ಹಿಂದೆ ಮಾಲಿನಿ ಕಣ್ಣನೆ ಸಹಿತ ಇಂಚಿನ ಉಂಟು ಗೊತ್ತಲ್ಲದೆ. ಮಗನೇ ಮೈಸ ಎಲ್ಲಿದ್ದೀಯಾ? ಬಾ ಮಗನೇ ಬಾ, ಬಾ. ಅಣ್ಣ ಯಾನ್ ದೇಮಾತ್ಮೆ ಪತ್ತಿರುವ ಸಲ ತೂತೆ ಐಟ್ ಮೈಸಾಸುರೆ ಸಬೆಟ್ ಬೈಪೊತ್ತ ಒಂದು ಆ ನಮ್ಮನಿ ಮರಳು ಕಟ್ಟೊಂಬೈದ್ನ ತೂತೆ ಒಂದು ಮೈಸಾಸುರನ್ನ ಪೊಸೆ ಅಂಟ್ರಿಯ ಇನ್ನ ಮೈಸಾಸುರಿಗೆ ಬೈಪಾಡಿ ಅಲ್ಪ ಒಂಜಿ ತೊರ್ತುದೋಲು ಮಾರ. ಮಗನೇ ಮೈಸ ಏನಾಯ್ತು ಮಗನೇ? ನಂಜಿ ಏರ್ಮೆ ಯಾನೇಪ ನೆಕ್ಕ ಮಗ ವಿಷಯ ಗಂಭೀರೊಂಡುವೆ ಏನ ವಿಷಯ ಗಂಭೀರೊಂಡು ಗಂಭೀರಂಡ ಆ. ಬಂಗಂಡ ಆ, ಐಕ್ ಒಂಜಿ ಬೇಲೆ ಅಲ್ಬೋಡು ಆ. ರಾತ್ರಿ ಜಪ್ಪುನೇರು ತುಂಬು ರಡ್ಡು ಪರ್ದು ತಿಂದು ಜಪ್ಪೋಡು ಯಾವತ್ತುವೆ ವಿಷಯ ಗಂಭೀರೊಂಡು ನೀನು ಗೊತ್ತು ನಾ ಬೊಡೆ ದಿನ ಚೋರ ನೀರು ಬೇಲ ಮಲ್ಪುಜ ನೀರು ಕಲ್ಲೇನು ನೀರು ಕಂಡ್ರೆ ಗೊತ್ತಿನ್ವೆ ಪಾತಾಕೆ ಸನಿಲೆ ಕತಿಕ್ಕಿ ನಿಮಗೆ ಮರಲು ಪತ್ತ ಓಡು ಮಣ್ಣಿ ನಿಮಗೆ ಒಂಜಿ ಮಲ್ಲ ಸಿಕ್ಮೆ ಒಂಜಿ ರೋಲ್ ಕೊರ್ನಾಯ್ತು ಉಲಾಯ ಬಗ್ಗು ಐಕೋಸ್ಕರ ಒಂಜಿ ಮಾಲಿನಿ ಕೊಡ್ತಾಯ್ತು ಉಲಾಯ ಕೊಂತೆ ಈಚೆ ಮೈತಾಸುರ ಅವಡವ ಅತ್ತಂಬೆ ಆಯ್ನದಾದ ಅವಳು ಬಾಯಿ ಬರ ನೀನು ಅಕಲ ವಾರ್ತೆ ಓದೊಂದುಲ್ಲೇನೆ ಐನ ಅಲ್ಪನೆ ನಮ್ಮ ರಜ್ಜಂತ ಸಂಭಾಷಣೆ ಅತ್ತ ಡೈಲಾಗ್ ಇದ್ದಿಂದ ಅವರ ಬಲ್ಲಿಂದ ಕೈ ಆಡೋನು ಭಾರಿ ಓವರ್ ಆಕ್ಟಿಂಗ್ ಮಾನವಿ ಅತ್ತಂಬೆ ಏನ ಏನ ಯಾನಿತ್ತೆ ಮೈಸೆ ಅಲ್ಬೋಡ ಮೈಸೆ ಬರ ಏನ್ ಜಾಬುಜಿ ಮೆಂಗ್ ಗೊತ್ತು ಖಾಲಿ ಬುಲ್ತು ನಾನು ದಾದೊಂಡೈತೆ ಬುಲ್ಪುನ ಹಾ. ಬುಲ್ಪುನ ಎಂಚ ಬೇ ಬುಲ್ಪರ್ಲ ಹೆಂಗ್ ಬರ್ಬುಜೋ ಇಜ ಇಜ ಗೊತ್ತಾನ ಹಾ, ಬುಲ್ಪರ ಗೊತ್ತಾನ ಅತ್ತಂಬೆ ಯಾನು ಮೈಸಿ ಅವು ಮಾಲಿನಿ ಬೊಕ ನಿನ್ನೆ ಈನ ದಾದಮೆ ಆಯೆ ಮೈಸಿ ಮಾಲಿನಿ ಈ ಮೈಸಿ ನಮ್ಮ ಪ್ರೇಕ್ಷಕಿ ಪ್ರೇಕ್ಷಕೇನ ಮಗನೇ ಮೈಸ ಎಂಚಿನ ಬೇ ಸಾವ ಮೇಲ್ಗೆ ಬರು ಎಡ್ಡೆ ಬುಜಿ ಮೆಂಗ್ ದೇವ ನಿಕ್ಕಲ್ ನೆಂಚಿ ಸಾವುದ ಆಟಯ ಒಂದು ಪ್ರೇಕ್ಷಕರ ಈ ನಮ್ಮನೆ ನೆಂಚಿ ಸಾವು ಬಾಟವನ್ನ ಬೇನೆ ನೆಂಚಿ ಏಸಿದೆ ಒಂದು ಪೂರ ಎನನು ಮೂಲು ತಿಕ್ಕಬಾರ್ದು ಪೊರ್ಲುದು ಪತೈ ಮೆನೆಯಿನ ಮಾಲಿನಿ ಬೇಕಲ್ಪ ಮಗನೇ ಮೈ ಮುಟ್ಟು ನಕ್ಕಿರುವೆ ದೂರಂತು ಮೈಸದ ಅಮ್ಮ ಮಗನೇ ರಾರಾಜಿಸುತ್ತಿರುವ ರಾಜೀವಣ್ಣನ ಬೊಟ್ಟಿಗಂಡದಲ್ಲಿ ಕುಟ್ಟಿದೊಣ್ಣೆ ಆಡುತ್ತಿರುವಂತಹ ಸಂದರ್ಭದಲ್ಲಿ ಹಾ ಅಮ್ಮ ಮಗನೇ ಒಮ್ಮಿಂದೊಮ್ಮೆಲೆ ದುಷ್ಟ ರಾಕ್ಷಸಿಯೊಬ್ಬಳು ಬಂದಳಮ್ಮ. ಹೌದೇ ಮಗನೇ? ಅಮ್ಮ ಬಂದವಳೆ ಸರಿ ಒಡೆದಳಮ್ಮ. ಹೌದೇ ಅಮ್ಮ ಎಂತ ಮಗನೇ? ಕಾಲೋರಿ ಅಮ್ಮ. ಹೌದೇ ಮಗನೇ? ಅಮ್ಮ ಏನಾಯ್ತು ಮಗನೇ? ಕೈಯೂರಿ ಅಮ್ಮ. ಅಯ್ಯೋ ಅಮ್ಮ ಎಂತ ಮಗನೇ? ಕಂಬಳಿ ಬಿಡ್ರಿ ಅಮ್ಮ. ಅದು ಸಹ ನಿನ್ನ ಬಿಡಲಿಲ್ಲವೇ? ಏನ್ ಮಾಡುದಮ್ಮ, ಸರಿ ಒಡೆದಳಮ್ಮ. ನೀನು ಗಂಡಲ್ಲವೇ? ಅವಳ ಜೊತೆ ಹೋರಾಡಲಿಲ್ಲವೇ? ಪ್ರೇಕ್ಷಕರಿನ ಸಾವು ಬಾತಿಯರ್ನೆ ಅತ್ತಿನ ಎಂಚಿನ ಗಂಡು ಆನಂದುಲ್ಲ ಮೈಸೆ ಗಂಡು ಮೈಸೆ ಗಂಡು ನೆಕ್ಕೊಂಚೂರಿ ಅಂತ ಜಪ್ಪೋಡಪ್ಪ ಮಲ್ಲ ನಮೇ ಓಡಿ ಓಡಿ ಹೋಗಿ ನೋಡಿ ಇದಾದಕ್ಕೆ ನೀ ಗಂಡ ಅಂದ ಅತ್ತ ಅಂದತ್ತ ಬಲ್ಲ ಪ್ರೂವ್ ಮಲ್ಪ ಟಾಯ್ಲೆಟ್ ಹೋಯ್ ಏ ಅಂಚದಲ್ಲ ಹಾ ಗಂಡು ಗಂಡು ಕಿನಿ ಗೊತ್ತಾಯ್ತು ಅಮ್ಮ ಮಗನೇ ನಾನು ಒಡೆದಮ್ಮ. ನನ್ನ ಎರಡು ಕೊಂಬಿನಿಂದ ಅವಳನ್ನು ಒಡೆಯುವುದಕ್ಕೆ ಹೋದೆಮ್ಮ. ಹೌದೇ ಮತ್ತೇನಾಯ್ತು? ಹೋದದ್ದೇ ತಡ ನನ್ನ ಮೂಗಿನಲ್ಲಿ ಹಿಡಿದಳಮ್ಮ. ಹೌದೇ ಶಿವನೇ, ಭಯಪಡಬೇಡ, ನಾನಿದ್ದೇನೆ. ಅವಳ ಜೊತೆ ಹೋರಾಡಿ ಜಯಶೀಲರಾಗಿ ಬರ್ತೇನೆ. ಹೋಗಿ ಬರಲೇ? ಹೋಗಿ ಬರ್ತೀರಮ್ಮ. ನಿನ್ನೆ ಇನ್ನ ಗಡಿ ಗಡಿ ಪ್ರೇಕ್ಷಕರಿನ ಸಾವು ಬಾತಿರ್ನ ಮಿಟ್ಟ ಮೀನ ಪೂರ ಆಪನ ಗ್ಯಾರಂಟಿ ಆಟೋ ಐತೆ ಹತ್ತು ಮೇಲೆ ಇನ್ನ ಪೋದು ಬರ್ಬೇಕೇನೋ ಫೋಡ ದಾಲ ಅಲ್ಪಿ ಏನಮ್ಮ ಮಗನೇ, ಎಲ್ಲಿದ್ದಲ್ಲಂತ ಹೇಳಿಬಿಡು, ಅಲ್ಲಿಗೆ ಹೋಗಿ ಬರ್ತೇನೆ. ಹೋಗಿ ಬರ್ತೀರಾ? ಹಾಗೂ ಅಲ್ಲಿ ಖಂಡದ ಬರಿಯಲ್ಲಿರುವ ಅರಮನೆಯಲ್ಲಿ ಒಳಗಿದ್ದಾಳೆಮ್ಮ. ಹೋಗಿ ಹೋಗಿ ಬರ್ತೇನೆ.
ಅಮ್ಮ ಜೋಕಮ್ಮ ಅಲ್ಲಿ ಕಪ್ಪೆ ಉಂಟು ಕಪ್ಪೆ. ಎಲ್ಲ ದುಷ್ಟ ಏನಿಲ್ಲಿ ಏರ್ಮೆ ದುಸ್ತೆ ಏರ್ಮೆ ಮೂಜಿ ಕಾಸ್ತಾಯ ಏರ್ಮೆ ಮಾಲಿನಿ ಮಾಲಿನ ಹತ್ತು ತಾಲಿನಿ ಮೂಜಿ ಕಾಸ್ತಾಯ. ಯಾನು ಮೈಸೂರೇ ಬರ್ನಾಗಿ ನಮ್ಮನಿ ಪಟಾಕಿ ಹಾಪನ ನೇನಿ ಒಂದು ಮಾಲಿನಿ ಪಾಪ ಪೆಟ್ಟು ತಿನ್ನಾಗ ಆಯ್ನಬೆ ಸ್ಕ್ರಿಪ್ಟಿನ ಹಾಲ್ ಮಲ್ತಾತಮ್ಮೆ ಒಂದು ಪಾಪ ಮಾರೆ ಏಪಲ್ಲ ಮೈಸಾಸುರನು ವಾದ್ಯ ಮಲ್ಪನು ಮೂಲು ಮಾಲಿನಿನೇ ವಾದ್ಯ ಮಾಡ್ತೀನಿ ತುಲಮೆ ಒಂಜಿ ಕಲಾವಿದೆ ತುಲ ದುಮ್ಮದ ಕಲಾವಿದೇರು ತುಲ ಒಂಜಿ ಪಾತ್ರ ಕೊರ್ನ ಆಯ್ತು ಉಳ್ಳೈ ಬೊಗ್ಗುವೇರು ಪಿದಾಯ ಬರ್ಪುಜೇರು ಅಂತೆಂತ ಕಲಾವಿದೇರು ಇವರು ಎಂಜ ಮಲ್ಬರ ಬಲ್ಲಿತ್ತೇನೆ ಮೇ ನಮ್ಮೆ ಹೆಚ್ಚಿ ಸಾವು ನಿಕಲ ಬೊಡಿದಿ ತೊರ್ತಿನ ಮಂಡೆ ಬೆಚ್ಚೋಡು ಯಾನುಲ್ಲ ನಿಕ್ಲಿಂಗ ಮೈಸೆ ಮಾಲಿನಿ ಸಾಯ್ತು ಬತ್ತಿನ ನಿಕ್ಕು ಬೋರ್ದೋಡು ಆ ಪೆಟ್ಟು ತತ್ತದ ಆಗ್ಬೋದು ನಿಕ್ಕು ಬೊಡೆಜು ಹಾಕುನಬೆ ಅಂದು ಮರ್ಯಾದೆ ಪ್ರಶ್ನೆ ಬಂಡ್ರೆ ಎನ್ನ ಒಡೆದ ಗೊತ್ತು ನನಕ್ಕೆ ನಿನ್ನ ಮಾತ್ರ ಬೇನೆ ಮಡ್ಪಿನಿ ಎನ್ನ ಗೊತ್ತಿಜ್ಜಿ ಬೇ ನಿಕ್ಕು ಎನ್ನ ಲವ್ ಮ್ಯಾರೇಜ್ ಬೇ ಬಾರಿ ಮಲ್ಲ ಲವ್ ಎನ್ನ ಆಲು ಚುರು ಚುರುಕು ಪರ್ತು ಬೋಣ್ಣಗ ದಾಲ ಮಂತೊಂದಿತ್ತು ಜೊಲ್ಲು ಒಂಜಿ ದಿನ ಪರ್ತು ಬೋಣ್ಣಗ ನಾಯಿ ನೆರ್ರೆ ಶುರು ಮಲ್ತೋಳು ಅಂಚ ನೆರ್ರೆ ಬೇಜಾರನ್ನು ಮಂಡ್ಯನ ನಾನಾ ತರದ ಆಲೋಚನೆ ಬರ್ತದೆ ಮೆನ್ನ ಬೇಜಾರ್ಡೆ ಒಂಜಿ ದಿನ ಬಾರು ಪೋಯ್ನೆ ಲಕ್ಕಿ ನೆಜ್ಜಿ ಪರ್ನಿ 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 ಬರಿಕು ತೂಪೆ ಯಾನು ಪರ್ತಿನ ಬಾಟಿಲು ಯುದ್ಧ ಭೂಮಿಡು ಪುನಃ ಬೂರ್ತಿ ಲೆಕ್ಕ ತುಣಬೆ ಬೇಜಾರಾಂಡೆ ಲಕ್ಕರ ಕೈಕಾಡು ಬಲೆಜ್ಜಿ ವಾಸು ಲಕ್ಕರ ಕೈಕಾಡು ಬಲೆಜ್ಜಿ ಲೆತ್ತೆ ನಾಲ್ಕು ಜನ ಲೆತ್ತೆ ಏನೊಂಜಿ ಬುಡ್ಲೆ ನಿಲ್ಲ ಮುಟ್ಟೆ ಏನೊಂಜಿ ಬುಡ್ಲೆ ಅನ್ನಂದು ವಾ ಮಗೆಲ್ಲ ಲಕ್ಕರ ಪ್ರಯತ್ನ ಮಾಡ್ತಿದ್ದೆ ನಾನು ಇಲ್ಲ ಬಿಡ್ರೆ ಏರಾವರಿ ಪರಮಾತ್ಮೆ ನಾನು ರಿಕ್ಷದ ಟಿಕ್ಕಿಡು ಕುಲ್ಲಾದಿ ಇಲ್ಲ ಮುಟ್ಟ ಬುಡಿಯೇ ವಾಸು ಇಲ್ಲ ಮುಟ್ಟ ಬುಡಿಯೇನೆ ಹಲ್ತು ಚಾವಡಿಗೆ ಆತು ದೂರೊಂಡು ವಾಸು ಆತು ದೂರೊಂಡು ಯಾನೆ ಜೆತ್ತೊಂದು ಪರೆಡೊಂದು ಜೆತ್ತೊಂದು ಪರೆಡೊಂಡು ಚಾವಡಿ ಎತ್ತಿಯ ವಾಸು ಚಾವಡಿ ಎತ್ತಿಯ ನನ್ನ ಕಾಲಿಂಗ್ ಬೆಲ್ ಮಲ್ಪುಗಂದೆ ಲಾಕದ ಕಾಲಿಂಗ್ ಬೆಲ್ ಮಲ್ತೆ ವಾಸು ಲೆತ್ತೆ ಬಡೆದಿನ ದೇವಕ್ಕೆ ಓಲದೆ ಕಣ್ಣನೆ ಬೈದೆ ಬಲ್ಲ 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 ದೇವಕ್ಕಿನ ಸಾಸು ಇಜ್ಜಿ ವಾಸು ಕಾತೆ ನಾಯಿ ಕಾತಿಲಕ ಕಾತೆ ದೇವಕ್ಕಿನ ತುಜ್ಜೆ ಇಜ್ಜಿ ವಾಸು ತುಜ್ಜೆ ಇಜ್ಜಿ ಒಂತೆ ಬರ್ತಾನಗ ದೇವಕ್ಕಿನ ಎಂಟ್ರಿ ವಾಸು ದೇವಕ್ಕಿನ ಎಂಟ್ರಿ ಕೇಂಡೆ ಯಾನಿ ಕೇಂಡೆ ನಾನ ದೇವಕ್ಕೆ ಕಂಡನೆ ಮುಳು ಪರ್ತು ಬೈದೆ ನಿಕ್ಕೊಂದು ಆಚಾರ ವಿಚಾರ ಇಜ್ಜದೆ ಎಂದು ಕೈ ಬೇರ್ದಿನ ಮಾತ್ರ ಪಾರಿಯಲ್ಲ ಬೆಟ್ಟಿ ಆಲೆ ಕೋರ್ನಿ ಆನೆ ಚುರು ವಾಸು ಆನೆ ಚುರು ಹಾಲ್ ಕೋರ್ನಿ ಎಂಕ್ ಐದು ಬಕ್ಕ ಈ ಪಾಡ್ಯಾಡು ಇದೇ ಮುಟ್ಟ ಎಂಡ ಆತಜೆ ಕಂಟಿನ್ಯೂ ಅವನ್ನೇ ಮೂಜಿ ಕಾಸ್ತೆ ಓಡಿ ಬಲ್ತೈ ಮಂಡೆ ಬೆಚ್ಚ ಓಡಿ ಬಲ್ತೈ ಓಡ್ರೆ ಓ ಮೂಳುಲ ಮೂಜಿ ಕಾಸ್ತಾಯ ಮೂಜಿ ಕಾಸ್ತಾಯ ಉಳ್ಕೊಂದುದು ಬಾರಿ ಬಾತೆರ್ವತೈ ಬಿಲಿನಿ ಜನಕಿಯ ಮಾಲಿನ ಪೋದು ಪಿಲ್ಲಿ ಆಮೆ ನಿನ್ನ ಸಿಂಹದ ಮೇಲೆ ಕೈಬಾರ್ದ ಈ ಪಿಲಿ ಪೋದು ಸಿಂಹ ಆಮೆ ನಿನ್ನ ಎಲ್ಲ ಹಾಕಿಲೆ ಬೇನೆ ಹಾಕೊಂಡು ಅಯ್ಯೋ ದಯಸನ್ನ ಸಾರಿ ದಯಸನ್ನ ಏನ್ ಕೀರ್ ಬಂದು ಗೊತ್ತೇ ಆದಿಜಿ ಆ ಸಾಲ್ ದಯ ಬಂದಂದು ಯಾಯ್ ಬಂದು ಹಿರೇಗೆ ಹಾಕಿನಿ ನಾನು ಸಾಲು ಬಂದು ಆಯ ಬಂದು ಹೆಂಗೆ ಹಾಕಿನ ಪಾಪ ಅಣ್ಣ ಸಾಲ್ದ ಕೊಡ್ತದಿ ಒಂದು ಈಟ್ ಕೊಡ್ತೋಳು ನನ್ನ ಆಯಾಗೆ ತಾಕುದು ಪೋಲಿಯೋ ನಮ್ಮೆ ಐಕ್ಯ ಬಂದ್ಬಿನಿ ಒರಿಯಾಗ ಅನ್ಯಾಯ ಮಲ್ತಂಡ ಕೂಡ್ಲೆ ತಿಕ್ಕೊಂಡು ಬಂದ್ಬಿನಿಕ್ಕೆ ಏ ಸಾಕ್ಷಿ ಸಿಂಹ ಪಿಲಿ ಆಯ್ತು ಬತ್ತೀನಿ ಒಂಜೆ ಪೆಟ್ಟಿಗೆ ನಾಯ್ದ ಕುಕ್ಕುರ್ದಲ್ಕ ಮಾತ ಬಿಡ್ತಾಯಿ ಅತ್ತಮೆ ಮೂಲ್ವಾನ ಮುಂದೆ ಪುಂಜುಂಬೆ ಇಂಚಿನ ಪೂಂಜನೇ ಬಿಡ್ತಜಿ ಪೆರಡೆ ನಾನು ಎಕಡೆ ಪೋಯಿನ ಪೆರಡಿಂಗ್ ಆಗ್ಬಿಡುವ ನಾನೇ ಮುಳುಗಿದ್ದೀನಿ ಮೊಳೆ ಮುಳ್ತದು ಮೊಲ್ಲೆದಾದೆ ಗಡಿಗೆ ಹೊರ ನೆರ್ಪಿನಿ ಮೊಲ್ಲೆದಾನೆ ಶಾರ್ಟ್ ಅಂಡ್ ಮೆಮೊರಿ ಲಾಸ ದಯಸನ್ನ ಯಾನೀರೇ ನೆರ್ನೆ ಅತ್ತಿ ಎನ್ನ ಕಂಡನಾಗ ಕಂಡನಾಗ ಕಂಡನ ನೆರ್ಪಿನದೆ ಬೊಕ ಕಂಡನ ನೆರ್ರೆ ಬಲ್ಲೆ ಪಲ ಬೊಕದ ತನ್ಪು ಹಾಕಲ ತಾನೇ ಹಾಕಿರವಲ್ಲಿ ಪಬ್ಲಿಕ್ ಮಾಡ್ರಿ ಅಲ್ಲಿ ಬಾದಂದಕ್ಕರ್ ಬಂದಿದ್ದಾರೆ ಮೂಲದದನೆ ಹೊಳೆ ಹೊಳೆ ದಯಸನ್ನ ಎಂಕಿಂಚಿನ ಕಂಡನೆ ಬೋರ್ಚಿಯೇ
ಎಂಚ ಎಂಕಿಂಚಿನ ಕಂಟೆಂಟ್ ಬರ್ಚಿ ಈತ ಯಾನ್ ನಿಕ್ಕು ಬೊರ್ಚಾಡ ಈಲ ಎಂಕ್ ಬೊರ್ಚಿ ಐಕೆ ಎನ್ನ ಐಡಿಯಾ ಉಂಡು ನೀ ಕಾಲು ಬುಡ್ಚತ್ತ ನೀ ಕಾಯ ಬುಡ್ಚತ್ತದೆ ಡೈವರ್ಸ್ ಹೋಗ್ಲಿ ದಯಸನ್ನ ನೇ ತೂನಗ ಇಂಜಿನಿಯರ್ ಬೇಲೆ ಪೋಪಿನ ಬಂದೆ ನೋಡು ಆಡ ಬೇಲೆ ಪೋಪಿನ ದಾದೆ ಗೊತ್ತುನೆ ತಪ್ಪುನು ಕೊಬ್ಬರಿ ತುಂಬುನು ಕೇ ತುಂಬುನೆ ಮೇರೆ ತೂದು ಎನ್ನ ದೋಸ್ತ್ ನಗು ತೆಲ್ಪೇರಿಯೇ ನಮ್ಮೆ ಆನ ದೋಸ್ತಿನ ಹಾಕೊಂಡು ದುರ್ದೆ ಆಮೆ ಆನಾಮಿ ಪೋಚಿನ ನರಕ ಬಕ ಅಂಚದಲ್ಲ దయచన్న మీరు చెప్పునగుండతే ఏం గొబ్బరనే వాసన అర్పుడు ఎన్నొట్టుకు ఎన్నొట్టు చెప్పునగుండతే గొబ్బరనే వాసన అర్పుండు చెప్పున గొబ్బరనే వాసన అర్పుడు జోకులు ఎత్తి రెడ్ గొబ్బర ఘాటలో రడ్డ ఆచి నా ఊలి ಒಂದು ವಾಣ ಮುಂದೆ ನಿಕಲ್ಲ ಒಂದು ಮಾರು దయచన్న ఎంగు వచ్చి మేరు ಮುಚ್ಚಿದೆ దయచన్న మీరు ఇల్లు అడుకున్నాడు యాన్ బెండ్ర పోపి ತುಳಯ ವಾ ಕನ್ನ ನಗಲ ಇಂಚಿನ ಬಡೇದಿ ದಿಕ್ಕೋಡು ಹಾಲೊಂಜಿ ಮಲ್ಲ ವ್ಯಾಪಾರ ಕೊರಿಯೋಲ್ ಗೆತನು ಹಾಲು ಬೇಲೆ ಪೋಪೋಲ್ಗೆ ಈ ಬೆನೋಡಿಗೆ ಎಂಚಿ ಕರ್ಮದ ಆಫರ್ ಮೇ ಯಾಲ್ ಬೇಲೆ ಪೋಪೋಲ್ ಇಲ್ಲ ಅಡ್ಕೊಳ್ಳೋಡಿಗೆ ಬೆಂದು ಮಾಡುವ ದಾದಾ ಹೊಡಿಯ ಅವು ಎಂಚಿ ಸೌದ ಆಫರ್ ನಿನ್ನ ಕರ್ಮ ಏನದೆ ಬೇಲೆ ಪೋಪನೈ ನದೇ ಬೇಲೆ ಬೋದು ಏನ ಅಲ್ಪ ಏನ ಕಣ್ಪೈ ಕಾಸು ಕನ್ಪು ನದೇ ಓ ಕಾಸು ಕಂತು ಬಾಂಡ ದಾಲ ಪ್ರಯೋಜನಜ್ಜಿದೆ ಬಡಾನಗ ನಮ್ಮ ಬಂಜಿಗೆ ನುಪ್ಪುನೆ ತಿನ್ನೋಡು ವಿನಃ ನಿನ್ನ ಕಾಸನ್ನು ತಿನ್ರೆ ಆಪುಜಿ ಕೂಡ ಏನ ಬಂಡ ನಿಕ್ ಯಾನ್ ಕಂಡೋಡು ಬೇಲೆ ಮಲ್ಪುಣ ನಿಕ್ ನಾಚಿಗೆ ಆಪುಂಡತ ನಿಕ್ ಬೆಗರ್ ವಾಸನೆ ಬರ್ಪುಂಡತ ನದೇ ಎಂಕುಲ ಗೊಬ್ಬರದ ವಾಸನೆದ ನಡುಟು ಬೆಗರ್ ಜಪುಡಾದು ಬೆಂದಿನೆಟ್ಟದೆ ಇನಿ ನಿನ್ನಂಚಿತ್ನ ಮಲ್ಲಕುಲು ನುಪ್ಪುನ್ ತಿನ್ಪಿನಿ ಪಾತೆರೋಲಾಲ್ దయచన్న తూలి వర మంటది కుల్లే ఇరున రాగోను ಈನಗೆ ಮನ್ಪನ್ಯ ಕುಳ್ಳು ಈ ಒಂಜಿ ಆಯನಕ್ಕ ಬೊಡೆದ್ಯಾದಿ ಈತ ಅರ್ಥ ಮಾಡ್ತೊಂಜದ ಜನಕುಲ ಎಂಚ ಅರ್ಥ ಮಾಡ್ತೊನ್ನದು ತುಳ ಆಯೊಂಜಿ ಏತೊಂಜಿ ಮನಸ್ಸು ಬಾರದಿ ಪಾತೆರ ಬಂಡೆ ತುಳ ಇತ್ತೆ ಮೊಬೈಲ್ ಪ್ರೊಡ್ಯೂಸ್ ಮಾಡ್ಪುಣ ಎಲ್ಲ ಕೋಟ್ಯಾಧಿಪತಿ ಡ್ರಗ್ಸ್ ಡೀಲರ್ ಕೋಟ್ಯಾಧಿಪತಿ ಆಂಡ ಮಾತೇರ್ನ ಬಂಜಿಗೆ ಗಂಜಿ ಬಾಡ್ನ ರೈತೆ ಮಾತ್ರ ಬಡವಿ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಮಲ್ಪೇರು ಮಲ್ಲ ಮಲ್ಲ ಸಭೆ ದೀಪೇರು ಅವಳು ಮಲ್ಲ ಕಲೆಯನ್ನು ಸನ್ಮಾನ ಮಲ್ಪೇರು ಸನ್ಮಾನ ಆಯ್ಬಕ್ಕ ಆ ಸನ್ಮಾನ ಆಯ್ತ ಆಯ್ನ ಇಲ್ಲಪೋ ಆ ಸನ್ಮಾನ ಪತ್ರ ಪ್ರಶಸ್ತಿ ಪತ್ರ ಅವು ಪೂರ ಬರೀ ಟುಪ್ಪುಂದಿ ಅವು ಇಂಚಿನ ಪಾಪ ದಾಖಲೆ ಸನ್ಮಾನ ಮಲ್ಪಿಗೆ ಏರನ್ನು ಇಲ್ಲ ಬರ ದಾಖಲೆ ಎತ್ತು ಬಂದ್ಪೆ ಎಂಕ ಅವಳು ಸನ್ಮಾನ ಮಾಡ್ತೀನಿ ಮೂಳು ಸನ್ಮಾನ ಮಾಡ್ತೀನಿ ಅಂಚಿನ ಎದ್ದ ಮನಸ್ಸೇ ರೈತ ಗೊತ್ತಾನತ దయచన్న సారీ అవే ಎನ್ನೇನು ಸಾವಂದಿನ ఇంది ಹಾಕಿರಲ್ಲ ಗುಡು ఆకుజే ది ఈరే బెండ్రె పోలే యానిల్ల అడుప్పేవే ನಮ್ಮ ಯಾಪಲಿ ಇಂಚೆನಪ್ಪುಗ ಓ ಮೂಜಿಗಾಸ್ತಯ ಅಲ್ಲ ಇತ್ತೆ ಮನ ಪರಿವರ್ತನೆ ನಾತ್ವಕ್ಕ ನಿನ್ನ ಗೊಬ್ಬರ ಘಾಟನೆ దయచన్న ಒಂದು ಗೊಬ್ಬರ ವಾಸನೆ ಅತ್ತಿ ಮುಖದಾದ ಮಾರ ಎಂಕು ಮೂಜಿ ತಿಂಗಳು ಮೂಜಿ ತಿಂಗಳು ಲಾಸು ಅನ್ಪೋ ನೆಟ್ ಭಾರಿ ಪ್ರಾಫಿಟ್ ದಿ ಒಂದು ನದೇ ಒಂದು ಏತ್ನೇತ ನಿನ್ನ ಮೂಜಿನೇ ಮೂಜಿನ ಎತ್ತ ನಮ್ಮ ಇಂಡಿಯಾದ ಪಾಪ್ಯುಲೇಷನ್ ಎತ್ತು ಗೊತ್ತ ನಮ್ಮ ನಿಕ್ಕೆ ಇಂಡಿಯಾದ ಪಾಪ್ಯುಲೇಷನ್ ಎತ್ತು ಗೊತ್ತುಂದ ಏರೇ ಗೊತ್ತು ಸಾಕೋಟಿತ್ತ ಮುಕ್ಕಾಚತ್ತ ತಾರತ್ತ ಮುಸಾತ್ತ ಮುನ್ನೂತ್ತ ಮುಪ್ಪತ್ತ ಮೂಜಿ ಮೋಜೆ ಮೋಜೆ ಯಾ ಉಂತವ್ ಯಾನುಂತೇವನೆ ಆನ ನಿನ್ನಂಚಿ ನಾವು ಜೋಕುಲ್ ಮಾಡ್ಕೊಂಡು ಉಂತಾವಡೆ ಮಲೆತಲಿ ಪಾಲೆ ಮರ್ಯಾದೆ ಓನ್ಲಿ ಮಲೆತಲಿ ಪಾಲೆ ವಾಟ್ ಕಾಮಿಡಿ ಸಾಯಿ ಕಲಾವಿದರು ಮುಲ್ಕಿ ಮಕ್ಕಳನ್ನ ಚಾತುರ್ ಪುಂತುಯ ಐಕಾತ್ರ ಐದಲ ವಿಶೇಷವಾದ ಬಹುಶಂಜಿ ರಡ್ಡು ಮೂಜಿ ನಿಮಿಷದ ಲೈಡೆ ತುತ್ತೈತನು ಪಗತದ ಪೊಣ್ಣವೇಶ ಮಲ್ತಿನ ಈ ವಿಶೇಷವಾದ ಅಭಿನಗರ ಮಲ್ಲ ತಾಟಿ ಪಾಡು ತೀರ್ಪು ಎಂಚಾಣದಕ್ಕೆ ಏನ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ ಚುಟ್ಟು ನಿಕಲ್ನ ಪೊಲ್ಲ ಮಲ್ತುಕೋರ್ ಲೈಟ್ ತುಂಬು ಯೋಗೀಶ್ ಮುಲ್ಕಿ ಯೋಗೀಶ್ ಮುಲ್ಕಿ ಜಯೇಶ್ ಪುತ್ತೂರು ಮುರಳೀಕೃಷ್ಣ ಕೊಳಂಬೆ ಮುರಳೀಕೃಷ್ಣ ಅವೇ ಒಂಜಿ ಯೋಗೇಶ್ನ ಅವು ಒಂಜಿ ಹೈಲೈಟ್ ಬಾರಿ ಶೋಕಾಂಡ್ ಅವು ರಪ್ಪ ಪೋದು ಡ್ರೆಸ್ ಚೇಂಜ್ ಮಂತ್ ಬತ್ತಿನಲ್ಲ ಪ್ಲಸ್ ಯೋಗೇಶ್ನ ಪರ್ಫಾರ್ಮೆನ್ಸ್ಲ ಫಸ್ಟ್ಗೆ ಆ ಒಂಜಿ ರೋಲ್ ಮಂತಾರೆ ಸ್ತ್ರೀ ವೇಷದ ಯಕ್ಷಗಾನದ ಬಾರಿ ಶೋಕ ಆತನ ನೆಕ್ಸ್ಟ್ ಜಯೇಶ್ನ ಪರ್ಫಾರ್ಮೆನ್ಸ್ ವಾಸ್ ವೆರಿ ಗುಡ್ ಥ್ರೂ ಔಟ್ ಅವೇನು ಮೇಂಟೈನ್ ಮಂದಾರ ಅವು ಫೇಶಿಯಲ್ ಎಕ್ಸ್ಪ್ರೆಷನ್ಲ ಮೇಂಟೈನ್ ಮಂದಾರ ಆ ವಾಯ್ಸನ್ಲ ಮೇಂಟೈನ್ ಮಂದಾರ ಆ್ಯಂಡ್ ಮುರಳಿ ಆ ಸಾಫ್ಟ್ ಅದು ಕಡೆ ಮುಟ್ಟಲ್ಲ ಒಂದು ನಿಖಲ ಮೂರು ಜನಕಲನ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಪಾತಿರಜಿ ಫ್ಯಾಂಟಾಸ್ಟಿಕ್ ಭಾರಿ ಶೋಕ ಆತ
ನಿಖಿಲ್ನ ಈ ಕಾನ್ಸೆಪ್ಟ್ ಇಟ್ಸ್ ಎ ಕಾಮನ್ ಕಾನ್ಸೆಪ್ಟ್ ಕಣ್ಣನೆ ಬಡಿದಿನ ಗಲಾಟೆದ ಮಾತ್ರ ಒಂಚೂರು ಡಿಫ್ರೆಂಟ್ ಅದು ಕೊನತ್ತಾರೆ ಪನ್ಪಿನ ಎಂಟರ್ಟೈನಿಂಗ್ ಇತ್ತು. ಇಟ್ ವಾಸ್ ಫುಲ್ ಆಫ್ ಎಂಟರ್ಟೈನ್ಮೆಂಟ್ ಕಂಟಿನ್ಯೂಸ್. ನಿಖಲು ಏತ ಟೈಮ್ ನಿಖಲ್ ಸ್ಟೇಜ್ ಇಟ್ಟಿದ್ದಾರೆ ಆತ ಟೈಮ್ ಎಂಟರ್ಟೈನ್ ಮಾಡ್ತಾರೆ. ಮಾತ್ರ ಒಂಚೂರು ಪಂಚಸ್ ಕಮ್ಮಿ ಇತ್ತು. ಓಲು ಇತ್ತೆ ಎಂಕ್ಲಿಗೆ ಈ 15 ನಿಮಿಷ ಏತ್ ಸರಿ ಬೂರು ತೆಲ್ಪು ಅಂತ ಎಂಕುಲು ಲೆಕ್ಕಬಾರ್ದು. ಅಂಚಿನ ಪಂಚಸ್ ಏತಿತ್ತು ನಂದು, ಅಂಚಿನ ಪಂಚಸ್ ಇತ್ತಜಿ ಎಲ್ಲಿ ಇತ್ತು ಕಂಟಿನ್ಯೂಸ್ ಇತ್ತು, ಎಂಟರ್ಟೈನ್ಮೆಂಟ್ ಇತ್ತು. ಮಾತ್ರ ಬಲೆ ತೆಲಿಪಾಲೆಗೆ ಓಡಿತಿನ ಪಂಚಸ್ ಕಮ್ಮಿ ಆಗ. ನೆಕ್ಸ್ಟ್ ಟೈಮ್ ಬಂದಾಗ ಪ್ರಿಪೇರ್ ಆದ ಬಲೆ ಯು ಹ್ಯಾವ್ ಟು ಗಿವ್ ಮೋ ಪಂಚಸ್. ಒಂಜಿ ಜೋಕು ಒಂಜಿ ಬಿಲ್ಡಪ್ ಮಂತದ ಅವೇನು ಕೊರ್ದು ಈಗ ಮ್ಯೂಸಿಕ್ ಕೊರ್ದು ಜನಕ್ಲೇನು ಆ ಬೂರ್ದು ತೆಲ್ಪವನ ಇಡೀ ನೆಟ್ ಬಲೆ ತೆಲಿಪಾಲೆ ಡುಪ್ಪುನ ಒಂದು. ಆಲ್ ದಿ ಬೆಸ್ಟ್. ಸೊಲ್ಮೇಲೆ ವಿಜಯಣ್ಣ. ಶಿವಣ್ಣ ಪನ್ಲಕನೆ ಎವ್ರಿಥಿಂಗ್ ವಾಟ್ ಈ ಸೆಡ್ ಆಡ್ ಪನ್ನೇನು ಹೆಂಗೆ ನಾವು ಒಪ್ಪುವೇನು ಈಗ ಮೂಜಿ ಅಂತ ಪರ್ಫಾರ್ಮೆನ್ಸ್ ಬಾರಿ ಲೈಕ್ ಅತನು, ಸ್ಕ್ರಿಪ್ಟ್ ವೀಕ್ ಇತ್ತು ಬೊಕ್ಕ ಪಂಚಸ್ಲ ಕಮ್ಮಿ ಇತ್ತು. ಮಾತ್ರ ಹೆಂಗೆ ಭಾರಿ ಖುಷಿ ಆ್ಯಂಡ್ ಪ್ಲಸ್ ಪಾಯಿಂಟ್ ಬಂದಾಗ ಇದು ಒಂಜಿ ಮ್ಯಾಚ್ ಒಂಜಿ ಸೆಂಚುರಿ ಹಾಕಿರ್ ಬಂದಾಗ ಯೋಗೇಶ್ ಇರ್ನ ಫಸ್ಟ್ ಇರ್ನ ಸೆಕೆಂಡ್ ಸೆಕೆಂಡ್ ರೋಲು ದೋ ಯು ಲುಕ್ ಬ್ಯೂಟಿಫುಲ್ ಆ್ಯಂಡ್ ಪೊರ್ಲು ತೋಜೋರು ಯು ಲುಕ್ ಲೈಕ್ ಅ ವೆರಿ ನೈಸ್ ಲೇಡಿ, ವೆರಿ ನೈಸ್. ಬಟ್ ಯುವರ್ ಫಸ್ಟ್ ರೋಲ್ ವಾಸ್ ಬೆಟರ್. ಇಂಕಿನ ಫಸ್ಟ್ ರೋಲ್ ಭಾರಿ ಖುಷಿ ಆ್ಯಂಡ್ ಈ ಒಂಜಿ ಒರಿಜಿನಲ್ ಯಕ್ಷಗಾನಲಕ ಪ್ರೊಫೆಷನಲ್ ಯಕ್ಷಗಾನ ಬಂದ್ಬೋರ ಇದು ದುಂಪ ಹೊಂದಿತ್ತೆ ಸರ್. ದಾದ ದುಂಪ ಹೊಂದಿತ್ತಾರ ಮಾತ್ರ ಅವು ಆಯ್ತು ರೋಲ್ ಆ್ಯಕ್ಟಿಂಗ್ ಹೆಂಗೆ ಮಸ್ತ್ ಖುಷಿ ಅಲ್ಲ ತೂತು ದಟ್ ವಾಸ್ ರಿಯಲಿ ಪ್ರೊಫೆಷನಲ್. ಹೆಂಗೆ ಮಸ್ತ್ ಖುಷಿ ಅಂಡ್ ಹೆಂಗೆ ಯಾನ್ ನಿನ್ನೆ ಇದು ಯಕ್ಷಗಾನ ಕಲೆ ಅಂದು ಅಂಚೆ ಅದು ಹೆಂಗೆ ಭಾರಿ ಖುಷಿ ಅಂಡು. ಆ್ಯಂಡ್ ಇದು ಕುಂಟ್ಲ ಚೇಂಜ್ ಮಂತಿನ ಅವಳು ಒಂದು ವಿಷಯ ಎಡ್ಡ ವಿಷಯ. ಬಟ್ ಯುವರ್ ರೋಲ್ ವಾಸ್ ಮಚ್ ಬೆಟರ್. ಇನ್ನ ಲೆಕ್ಕ ನಿಕ್ಲೆಗೆ ದಾಗ ಗೊತ್ತು, ನಿಕ್ಲೆಗೆ 3 ಜನಕ್ಕೆ ಆ್ಯಕ್ಟಿಂಗ್ ಪೂರ ಗೊತ್ತುಂಟು. ಸುಮಾರು ಜನಕ್ಕೆ ಆ್ಯಕ್ಟಿಂಗ್ ಗೊತ್ತು, ಸ್ಟೇಜ್ ಕಾನ್ಫಿಡೆನ್ಸ್ ಉಪ್ಪುಜಿ ನಿಕ್ಲೆಗೆ ಸ್ಟೇಜ್ ಕಾನ್ಫಿಡೆನ್ಸ್ ಬರ ಉಂಡು, ನಿಕ್ಲೆ ಡೈಲಾಗ್ ಮಾಡ್ರೆ ಗೊತ್ತುಂಡು. ಒಂಜಿ ಕುಲ್ಲುದು ಒಂಚು ಸ್ಕ್ರಿಪ್ಟೆಡ್ ಜೋಕ್ಸ್ ಮಾಡಲಿ ಜೋಕ್ಸ್ ಮತ್ತಿದ್ದ ಅವು ಇಡೀ ಪಿಕ್ಚರೇ ದುಂಪಿರಾಪಡು. ಸೊ ಯು ಆಲ್ ಶುಡ್ ಪ್ಲೀಸ್ ನೆಕ್ಸ್ಟ್ ಟೈಮ್ ಕುಲ್ಲುದು ನಿಕುಲು ಏರ್ತ ದಿನ ದುಮ್ಮು ಸ್ಕ್ರಿಪ್ಟ್ ಮಂತಿ ನಿಕುಲು ಸ್ಕ್ರಿಪ್ಟ್ ಏ ದಿನ ದುಮ್ಮಲ್ದಿ ನಿಕುಲು ಮೇರ್ ಬಕ್ಕ ಮ್ಯೂಸಿಕ್ ದರ್ ಏ ದಿನ ದುಂಬು ಏತಿ ದಿನ ದುಂಬು ದಿನ ಸರ್ ಒರಿ ಕೈ ಕೊರಿ ಅಂಚದು ಅಂದು ಒರಿ ಕೈ ಕೊರಿ ನಿಕುಲ್ ಕಾರ್ ಕೊರಿ ಅವೇ ತಪ್ಪು. ಏನು ಸುಮಾರು ಟೀಮ್ ಸೂಪೆ ಅಕಲು ಈ ಒಂಜಿ ತಿಂಗಳು ಗ್ಯಾಪ್ ಇತ್ತನಲ್ಲ ಅಕಲು 3 ದಿನ ದುಂಬು 4 ದಿನ ದುಂಬು ಸ್ಕ್ರಿಪ್ಟ್ ಬಂದ್ಪುಂಡು ಕುಲ್ಲುದು ಅವು ತಪ್ಪವು ನಿಕಲ್ ಸೀರಿಯಸ್ನೆಸ್ ಇಜ್ಜಾಯ್ತು ಅಂಚೆ ಅದು ನಿಕ್ಲೆಗೆ ಅವು ಜೋಕ್ಸ್ ಬರ್ಪುಜಿ. ಸೊ ನಿಕ್ಲೆಗೆ ಸೀರಿಯಸ್ ಇತ್ತಿಲ್ಲ ನಿಕಲ್ನ ಲೈಫ್ ನಿಕ್ಲೆಗೆ ಆ್ಯಕ್ಟಿಂಗ್ ಕೆರಿಯರ್ ಬಂದ್ಪತ್ತಲ್ಲ ಅವೇನೊಂಜಿ ನಿಕಲ್ ಸೀರಿಯಸ್ ಇತ್ತಲ್ಲ 3 ದಿನ ದುಂಪನ್ನ ಭಾರಿ ಕಮ್ಮಿ ಅವು ಒಂಜಿ ನಮ್ಮ ಮನ್ಪಗಂದು ಆಪಣವು ಈತು ಮಲ್ಲ ಸ್ಟೇಜ್ ನಿಕ್ಲೆಗೆ ಗೊತ್ತಿದೆ 177 ಕಂಟ್ರೀಸ್ ಇದ್ದು ನಮ್ಮ ಒಂದು ಜನಗಳು ತೂಪೇರು ನಮಗೆ ಏರ್ ಪರ್ಫಾರ್ಮೆನ್ಸ್ ಇಟ್ಟು ಮನ್ಪೇರು ಅಕ್ಲೆಲ್ಲ ಗುರ್ತಾರಪ್ಪ ನಿಕ್ಕೆಲ್ಲ ಗುರ್ತ 1,80,00,000 ಹಿಟ್ಸ್ 1,75,00,000 ಹಿಟ್ಸ್ ಆತನು ಇದು ನಿಕ್ಲೆ ಗೊತ್ತು ಏರ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮನ್ಪೇರು ಅಕ್ಕಲೆಗೆ ಪಿಕ್ಚರ್ ರೋಲ್ ತೆಕೊಂಡು ಅಕ್ಲೆಗೆ ಜನಗಳು ಗುರ್ತ ಅನ್ಪೇರು ಅಕ್ಕೆಲ್ಲ ಫ್ಯಾನ್ಸ್ ಆತೇರು ಅಂಚೆ ನಿಕ್ಲಿಕ್ಕಿಲ್ಲ ಅವಳು ಅಂಚೆ ಓಕೆ ಆಚೆ ಈ ಥರ ಟೈಮ್ ತಗೊಂಡು ನನ್ನ ದುಂಬೆ ನಿಕ್ಲು ಸ್ಕ್ರಿಪ್ಟ್ ಬರೆದವ ನೆನಪು. ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್. ಆ್ಯಂಡ್ ಒಂಜಿ ಜಯೇಶ್ ಇಡೀ ಸಾಯಿ ಕಲಾವಿದರು ನಿಕ್ಲ ಪ್ರತಿ ಪರ್ಫಾರ್ಮೆನ್ಸ್ ದುಂಬದ ಪರ್ಫಾರ್ಮೆನ್ಸ್ ಇರ್ದ ಎಡ್ಡೆ ಅವನಂಡು ಈ ಪರ್ಫಾರ್ಮೆನ್ಸ್ನ ನಿಕ್ಲ ದುಂಬದ ಪರ್ಫಾರ್ಮೆನ್ಸ್ ಇದ್ದ ಎಡ್ಡೆ ಸೊಲ್ಮೇಲು ಈ ಒಂದು ಲೇಸಕ್ಕೆ ಸುಮಾರು ಜನತ ಸಹಕಾರ ಮೆರಿಡಿಯನ್ ಬೇ ರಿಸಾರ್ಟ್ಸ್ ಅಂಚನೆ ಇನ್ಫೈನೈಟ್ ಕಿಚನ್ ಏಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ರೀಗಲ್ ಡೆವಲಪರ್ಸ್ ಅಂಚನೆ ಸುಮಾರು ಜನ ಒತ್ತಡ ಸಹಕಾರ ಮಾಡಿದ್ದಾರೆ. ಜಸ್ಟ್ ಜ್ಯೂಸ್ ಎಕ್ಸ್ ಅಂಡ್ ಡೇಸ್ ವೇದಿಕ್ ವಾಸ್ತು ಮುಖಲೆಗ್ ಪೂರ ಸೊಲ್ಮೆನ್ ಸಂದ ಒಂದು ಅಭಿನವ ಮಲ್ತಿನ ಕಲಾವಿದರಿಗೂ ತೂಯಿನ ನಿಖಲೆಗ್ಲ ಸೊಲ್ಮೆನ್ ಪನ್ನೊಂದು ತೀರ್ಪುಗಾರರಿಗೆ ವಂದನೆ ಮಲ್ತೊಂದು ಇನಿತೆ ಹೇಗಿರ್ದಾಗ ತಂದಲ್ಲ ಮಾತಿರೆಗಳು ಸ್ವಲ್ಪ What a comic.